ಬಂದುಲೆ ಇಂದೊಂಜಿ ಬಾರಿ ಜವಾಬ್ದಾರಿದ ಬೇಲೆ ಜೋಕುಲ್ನ ಗೇನದ ಪ್ರಸರಣಗ್ ಉಮೇದು ಬೆರಿತಾಂಗ್ ಒತ್ತು ತಾಂಗು ಕೊರ್ಪುನಂಚಿನ ಸಮಯ ಅಂಚಾದೆ ನರಮಾನ್ಯ ಪುಟ್ಟುದು ಬನ್ನಗ ಶ್ರೀಮದ್ ಭಗವದ್ಗೀತಾ ಪನ್ಪುಂಡು ದಾಯ ಬುಲಿಪುವ ದಾದ ಕಳೆದು ಪೋತುಂಡು ಈ ಬುಲಿಪುವ ಕಳೆದು ಪೋಯರ ಈ ಕನತಿನ ದಾದ ಉಂಡು ಮೂಲು ಒಂದು ಅಂದು ಬನ್ನಗಲ ನಮ್ಮಡ ಕನತಿನವು ದಾಲೈಜಿ ಕೊನ ಪುನಗಲ ಕನತಿನವು ಕೊನಪುನವು ದಾಲೈಜಿ ಒಂಜಿ ವೇಳೆ ಮೂಲುಪುನ ಸೊತ್ತು ಸಂಪತ್ತು ಸವಲತ್ತುಲೇನು ನಮ್ಮ ಪೋನಗಲ ಕೊನವೋಡು ಒಂದು ಇತ್ತುನ ಒಂಜೇ ಒಂಜಿ ಚಾನ್ಸ್ ಉಪ್ಪುನಿ ಒಂಜೇ ಒಂಜಿ ಚಾನ್ಸ್ ನಮ್ಮ ಹಾರ್ಡ್ ಕಾಪಿನ ಪೂರ ಸಾಫ್ಟ್ ಕಾಪಿ ಮಲ್ಪೋಡು ಹಾರ್ಡ್ ಕಾಪಿನ ಪೂರ ಸಾಫ್ಟ್ ಕಾಪಿ ಮಲ್ಪೋಡು ಎಂಚ ಎಂಗಡೆ ಎಡ್ಡೆ ಪಣ ಉಂಡು ಭೂಮಿ ಉಂಡು ಸೊತ್ತುಂಡು ಇನ್ನೇನು ಪೂರ ಸಾಫ್ಟ್ ಕಾಪಿ ಮಲ್ಪುನ ಎಂಚ ಪಂಡ ಪುಣ್ಯದ ಬೇಲೆ ಮಲ್ತದು ಎಂಕಲ್ನ ಜೂ ಹೋಗು ನೆತ್ತೆರಲಕ ಸೇರಾವು ನಾವು ಅಪಣ ಜೀವ ಪೋನಗ ಒಟ್ಟಿಗೂ ಬರ್ಪುಂಡು ಪುಣ್ಯ ಅಂಚಿನ ಆಯುಷ್ಯದ ಪುಣ್ಯನು ಹೆಚ್ಚ ಮಲ್ಪುನ ಪುಣ್ಯದ ಮುಖೇನ ಭಾಗ್ಯಶಾಲಿ ವಿದ್ಯಾರ್ಥಿ ವೃಂದನ ಉಂಡು ಮಲ್ಪುನಂಚಿನ ಬೇಲೆ ಈ ಕೂಟೊಡ್ದೀನಿ ಆಪುನು ಮಲ್ಲ ಸಂತೋಷದ ಬುಳೆಚಿಲ್ ಬಂದುಲೆ ನಾನು ಅಧ್ಯಕ್ಷರ ಕೇಂಡೆ ಒಂಜಿ ಕಿನ್ಯ ಮೊತ್ತವನು ಇನಿ ಸ್ಕಾಲರ್ಶಿಪ್ ಪನ್ಪುನ ಕಾರಣಗೂ ಕೊರೊಂದುಲ್ಲೇರು ಅಂದು ಕಿನ್ಯ ಪಿಜಿನು ನೀರುಡು ನನ್ನ ದಾನ ಪೋಪುಣು ನನಗ ಐತ ಮಿತ್ತು ಮೋಕೆ ತೋಜಿನ ಪಾರಿವಾಳ ಅಲ್ತಿಡ್ದು ಒಂಜಿ ಇರೆದೆತ್ತದು ನೀರಿಗೆ ಬುಡ್ನುಗೆ ಆ ಪಿಜಿನ ಇರತ್ತ ಮಿತ್ತು ಕುಲ್ಲಿ ನಡೆದವರ ಅವು ಬಚವಾಣು ಅಪ್ಪ ಒಂಜಿ ಪಾತೆರ ಪನ್ಪುಂಡಿಗೆ ಪಿಜಿನು ನಿನ್ನ ಅಪತ್ಕಾಲ ನನಗೆ ಅಲ್ಲ ನಿನ್ನನ್ನು ಓವಾಂಡ್ರೆ ನಮ್ಮ ನೆಡು ಬಚಾವು ಮಲ್ಪ ಎಂದು ಪಾರಿವಾಳಗೆ ತೆಲಿಕೆ ಬತ್ತನಿಗೆ ಎಂಚಿನ ಮರ್ರೆ ಕೈಟ್ ಗೆನ್ಪೆರ ಸಾಧ್ಯ ಅಂದಿನಾತು ಎಲ್ಲಿಯ ಪಿಜಿನು ಎನ್ನನು ಪಾರಿವಾಳನು ಬಚಾವು ಮಲ್ಪುಂಡಿಗೆ ಎಂದು ಒಂಜಿ ಹಂತಗು ಕಾಲ ಕರಿಂಡು ಒಂಜಿ ಬೋಂಟೆ ದಯ ಬತ್ತೆ ಪುದತ್ತ ಮಾಸಲ ಬಾರಿ ರುಚಿಯೇ ಪಂಡದು ಎಣ್ಣದು ಪುದಕ್ಕೆ ತನ್ನ ಈಡಿದಿಯೇ ನನ್ನ ದಾನ ಪಗರಿ ಪೋಡು ಒಂದು ಅನಗ ಪಿಜಿನ್ ಎತ್ತುಂಡು ఆయన ఆ పగరి నాటున పొర్తుడు కారుగు చొచ్చును గురి తత్తును పారివాడ బచ్చవాడు ఇని నిక్కిల్న కైటు పున బొల్దు కవరుడు పునవు పిజిను ತೂನಗ ಎಬೇ ಎಂಕಲ್ನ ಮರೆ ಗೊತ್ತಿಜ್ಜದಾನು ಈ ಸೌದಿ ದಕ್ಲೆಗೆ ಮೂಲು ಫೀಸ್ ತುಂಡು ಕುಡ್ಲಾಡು 5,000 ರೂಪಾಯಿ ಪುರ ಕೊರ್ತೇರು ಮಾರ್ರೆ ಅಂದು ಅನಿಸು ಆಂಡ ಇಂದು ಬ್ರಹ್ಮಕಲಶದ ಸುರುಕು ನಿಧಿ ಕುಂಭ ಸ್ಥಾಪನೆ ಮಲ್ಪೇರು ಐ ಕೊಂಚ ಪೊಲ್ಸುದ ವಿಖ್ಯಾತಾನಂದ ಸ್ವಾಮಿಲು ಪೊಲ್ಸುದ ಪಣವು ಪಾಡುನಿ ಪುಂಡಿ ಪಣವು ಅವೇ ಬೊಕ ಎರ್ತೆಗೆ ಬರ್ಪುನಿ ಅವೇ ಐಟೇ ಇಡೀ ಜೀರ್ಣೋದ್ಧಾರ ಆಪುನಿ ಅವೇ ನಮ್ಮನೆಡು ನಿಖಲ್ನ ಭವಿಷ್ಯದ ಬ್ರಹ್ಮಕಲಶಗ್ ನಿಖಲ್ನ ಭವಿಷ್ಯದ ಜೀರ್ಣೋದ್ಧಾರಗ್ ಜೀರ್ಣವಾಯಿನ ಭವಿಷ್ಯದ ಉದ್ಧಾರಗ್ ಪಾಡಿನ ಪುಂಡಿ ಪಣವಿಂದು ಅಂಚಾದು ಸೌದಿಡ್ದು ಕಟ್ಟದು ಕೊರ್ತಿನ ಈಡಿದ ಪಣ ಉಂಡತ್ತೆ ಐನು ಕ್ರೆಡಿಟ್ ಕಾರ್ಡ್ ದಿಯೋನ್ಲೆ ಎಲ್ಲ ಒಂಜಿ ದಿನ ಕೊರಿಯರ್ ಉಂಡ ಇನ್ನು ಇದು ಸಾಲ ಖಂಡಿತವಾದ ಭಾಸ್ಕರಣ್ಣ ಅಕಲು ಮುಕ್ಕುಲ್ಡ ಕೇನ್ಲೆಗೆ ಕಿಶೋರಣ್ಣ ಕೇನು ಜೇರು ಕವರ್ ಕೊಡ್ತಾ ಮಾರ್ರೆ ಎಲ್ಲೊಂಜಿ ಪಿರ ಡಬಲ್ ಕೊರಡು ಒಂದು ಕೇನು ಜೇರಕಲ್ ಆ ಅಪೇಕ್ಷೆನೇ ಜಕಲ್ಡ ಸ್ವಾಮಿಲ ಕಡೆ ಬಂಡಿನ ಪ್ರಕಾರ ಸಾರ ಸಾಲ ಕೊರ್ದುಲ ಎಲ್ಲೇ ಅಕ್ಲೆ ಮದ್ಮ್ಯಾಪುನ ಬರ್ತುಳ್ಳ ಒಂಜಿ ಫೋನ್ ಮಲ್ಪ ಅಂದಿನ ಅಕಲು ಲೇರು ಇಂಚ ಪೂರ ಉಪ್ಪುನ ಈ ಕಾಲೋಡು ನಿರೀಕ್ಷಕಲ್ಡ ಇಜ್ಜಿ ಅಪೇಕ್ಷೆ ಇಜ್ಜಿ ಆಂಡ ನಮಕೊಂಜಿ ಜವಾಬ್ದಾರಿ ಉಂಡು ಏರು ವಿದ್ಯಾರ್ಥಿಲಿ ಸ್ಕಾಲರ್ಶಿಪ್ ದೆತ್ತೊಂಡಾರೋ ನಮಕ್ ಒಂದು ಸಾಲ ಅಪ್ಪಣ್ಣ ಬೂಟೋಡೆ ಅಂದು ಯಾಪ ಯಾಕಡೆ ಶಾಸಕರ ಪಂಡೇರು ನಮ್ಮ ಸ್ಥಿತಿವಂತರಾದ ನಮ್ಮ ಪನ್ಪುನಲ ಕಂತಿನ ಒಂಜಿ ಅನುಕೂಲದ ಹುದ್ದೆಗೆ ಬರ್ತದೆ ನಮ್ಮ ಮಕ್ಕಳೇನ ಆ ಹುದ್ದೆಗೆ ಬರ್ಪುಲಕ ಮಲ್ತದು ಅವಳ ಬಾರಿ ಮುಖ್ಯ ನಮ್ಮ ಮಕ್ಕಳೇನ ಆ ಹುದ್ದೆಗೆ ಬರ್ಪುಲಕ ಮಲ್ತದು ಅಪಗ ತಿಕ್ಕುನ 1,000 ರೂಪಾಯಿಡು 100 ರೂಪಾಯಿ ಆಂಡಲ ಈರು ನಮ್ಮ ಬೂಟೆರ ದಿಯೋಳು ಅಂಚ ದೀಂಡ ಗಣೇಶಣ್ಣ ಸರ್ಷಣ್ಣ ನಿಖಲು ಸ್ಕಾಲರ್ಶಿಪ್ ವಿತರಣೆದ ಸುವರ್ಣ ಮಹೋತ್ಸವಡೊಂಜಿ ಸನ್ಮಾನ ದೆತ್ತೊಂದುವಾರ ಅಂಚ ದೀಂಡ ಇಜ್ಜಿನ ಅಕ್ಕಲೆಗ್ಲ ಅಕ್ಕನ ಊರತ್ತು ಸಾರ ನಿರ್ಬಂಧಲು ಸೌದಿಡು ಅವು ಮೊಬೈಲ್ ಟಾರ್ಚಿನ ಕಂಕನೆ ದೀದ ಐತ ಮಿತ್ತು ಗ್ಲಾಸ್ ದೀದು ನೀರು ಮೈತದು ಮಂಜಲ್ದ ಪೊಡಿ ಇಟ್ಟು ಮೋನೆ ತೂಯಿಲ ಕತ್ತು ಆತು ಸುಲಭತ್ತವು ಐತ ಬದಲು ಅಲ್ತ ನಿರ್ಬಂಧದೊಟ್ಟಿಗೆ ನಮ್ಮ ತನ್ನನ್ನು ಜಾಗೃತಿ ಮಲ್ತದ ದೀಪುನ ಆ ಬದ್ಧತೆ ಉಂಡತೆ ಆ ಸವಾಲನ್ನು ದೀದು ತನ್ನ ಬೆನ್ಪಾಟಿಕೆದ ಒಂಜಿ ಕಮಾಯಿದ ಪೊದಿಕೇನು ಇಡೆ ಕೊರ್ಪುನ ಬೇಲೆ ನಿಜವಾದ ಜವಾಬ್ದಾರಿದ ಅಂದು ಸ್ಕಾಲರ್ಶಿಪ್ ಕೊರೊಂದುಲ್ಲೇರು ಯಾನು ಯಾಪಲ ಪನ್ಪುನುಂಡು ಈ ಸ್ಕಾಲರ್ಶಿಪ್ಪು ಏರೆಗೂ ಕೊರ್ಪುನಿ
ಸ್ಕಾಲರ್ ಆಯಿನಕ್ಲೆಗೋ ನನ್ನ ಸ್ಕಾಲರ್ ಆವಡ ಇನಕ್ಲೆಗೋ ದೆತೋನುನ ವಿದ್ಯಾರ್ಥಿಲು ಜೀವನಡು ಸಂಸ್ಕಾರ ಪಡೆದು ನಿಜ ಅರ್ಥದ ಸ್ಕಾಲರ್ ದಾರ್ಶನಿಕರು ಆವಂದಿತ್ತಿಂದ ತತ್ವಜ್ಞಾನಿಲು ಆವಂದಿತ್ತಿಂದ ತತ್ವ ಸತ್ವ ರಡ್ಡುಲ ಇಜ್ಜಾಂದೆ ಪೋಂಡ ಸ್ಕಾಲರ್ಶಿಪ್ಪು ಖಾಲಿ ಶಿಪ್ ಆಪುಂಡು